ಸೋಮಯ್ಯರ ಆ. ಸೋಮಯ್ಯರೇ, ದೈವಿ ಸಂಪತ್ತುಡು ಪುಟ್ಟುನಂಚಿನ ನರಮಾನ್ಯಕ್ಕೆ ದೈವದ ಅಭಯ ಉಂಡು ಪನ್ಪಿನೆ ಇನಿ ಪಾಂಗಾಳ ಬನ್ನಾರನ ಜೀವನನೇ ಜ್ವಲಂತ ಸಾಕ್ಷಿಯಾದ ಕಾಡಿಡು ಉಂಟುದು ಅಭಯದ ಕೈದೆರ್ತನಂಚಿನ ಜುಮಾದಿ ದೈವನ್ ಉಭಯದ ಕೈನ ಜೋಡಿತೊಂದು ನಾಡಿಗೂ ಕಣತದ ನೆಲ ಉಂಟಾಯ. ಆತೆ ಅತಿ ರಾಣಿ ಕಾಲದ ಬೆಲತಮರನ್ನು ಕರ್ಪಾದಿ ಕತ್ತರಿ ಮಣಿಮಂಚ ಮಲ್ತ ದೈವಗೆ ಉದ್ಯಲ್ದ ವ್ಯವಸ್ಥೆ ಎಲ್ಲ ಮಲ್ತದ. ದೈವಜ್ಞರು ಪಂಡಿನ ಪಾತ್ರದ ಲೆಕ್ಕನೆ ನಮ್ಮ ನೆನತೊಂದು ಪೋಯಿ ಲೆಕ್ಕನೆ ಗುಡಿ ಮಾಡದ ವ್ಯವಸ್ಥೆ ಆಂಡು ದೈವನು ಪ್ರತಿಷ್ಠೆ ಮಲ್ತ ನೇಮ ಪುಣ್ಯಮೆದಾನಿ. ಸೋಮಯ್ಯರೇ, ಎಂಚ ಧರ್ಮದೈವ ಜುಮಾದಿನ ಧರ್ಮ ನೇಮ ಎಲ್ಲ ಪುಣ್ಯಮೆದ ದಿನ ತಾನೆ ಭಾರಿ ವಿಜೃಂಭಣೆ ನಡಪೇರು. ಯಾನಿನ ಲೆಪ್ಪೆರ ಕಾರಣ ಉಂಡಯ್ಯ. ಕೆಲವು ಮತ್ತ ಬೇಲೆ ನೀರಡ ಪಂಡಿತಿತ್ತೆ ಏಳು ಮುಡಿ ಬಾರಾಪಿನಂಚಿನ ಕಂಡಡು ಭಾರಿ ಮಲ್ಲ ದೊಂಪದ ವ್ಯವಸ್ಥೆನ ಮಲ್ಕೊಡೋ ಕಂಡು ಮಿಸ್ಟಿಗೆ ಪಂಚೋಳಿ ವಜ್ರದ ದೊಂಪ ಈಂದದ ಕೈ ಸುತ್ತೋಗು ಪಾಠ ವ್ಯವಸ್ಥೆ ಮಾಡ್ತಾ. ನನ್ನ ನಮ್ಮ ಮಲ್ಕೊಡ ಇನ್ನ ಬೇಲೆ ಇತ್ತು ಎಲ್ಲ ನೀರಡ ಧರ್ಮ ನೇಮಗ್ ನಮ್ಮ ಗ್ರಾಮ ಸೀಮೆಗೆ ಕೊರಲು ಬಾಳಿಗೆ ಹೇಳಕ್ಕೆ ಕೊರಳು ಐಟ್ಲ. ಊರುಡೆ ಡಂಗೂರ ಅನುಸಾರದ. ಅತ್ತೆ, ಐಟಿ ಕೆಲವು ಮತ ಕಟ್ಟೆಬಾರ್ದು ನೀರೇ ಬಂದದು ವ್ಯವಸ್ಥೆ ಮಾಡ್ತದೆ. ಇತ್ತಿನಾಯ ಏತಲಾ ಕೊರಲಿ ತಾಲಾದಾಂತಿನಾಯ ಒಂಜಿ ಬಂಡ ಒಂಜಿ ತೀರನ್ನು ಕೊರಡು. ಇದು ಕಾಂಗಾಲ ಬನ್ನಾರನ್ನ ಪಾತೆರತ್ತಿ ದೈವದ ಮನಿ ಪಂಚ ಗುರು ಹಿರಿಯರನ್ನ ತೀರ್ಮಾನ ಅರೆತವರು ಎಡ ಪಂಕು ನೀತೆ ಸ್ವಾಮಿ ಗುಲೆ ಗ್ರಾಮಡವಡು ನಮ್ಮ ಪಾಂಗಾಳ ಸೀಮೆಡವಡು ಅವೇತು ಗುತ್ತುವಾರಿಕೆದ ಕುರುಲೇರು ಅತ್ತೆ ಅಂಚನೆ ಬಳಕೆದ ಕುರುಲೇರು ಅಟ್ಲಾಗ ಕುಂದು ಕೊರತೆ ಪಂಪಿನ ರೆವಲ್ ನಮ್ಮ ದೈವ ಜೂಮಾದಿನ ಕುರುಲು ಪೊಲಿಗದ ಲೆಪ್ಪೋಲೆ ಧರ್ಮ ನೇಮದ ಅವೇನು ಖುದ್ದು ಕೆಲವು ಜಾಗೆಗೆ ಇರಬಹುದು ಹೇಳಿಕೆಯನ್ನು ಕೊಡು. ಕೆಲವು ಕಡೆಗೆ ಜನಕುలను ಕಳಪುದು. ಅಂಚನೆ ದೈವದ ಧರ್ಮ ನೇಮದ ಬಗ್ಗೆ ಮಾತೆಲ್ಲ ಭಕ್ತಿಡು ಸುಗಿತೊಂದಿಪ್ಪು ಒಂದೇ. ಪೊರ್ತುಪಾಲೊಡು ಮೂತ ದಿನಗ ಆ ಆ ಆ ಆ ಆ. ಪೊರ್ತುಪಾಲೊಡು ಮೂತ ದಿನ ಭಾರಿ ಸಂತೋಷ ಒಂದೊಂದು ಅರೆಗಳಿಗೆ ದುಂಬುದವು ಮಾತ ನೆನಪ ಒಂದೊಂದು ಹಿರಿಯಾಗಿ ಬಂದಂಚಿನ ಒಂಜಿ ಪಾತ್ರ ಇಂದು ಏಪದ ಸತ್ಯ ಬರೆದು ನಿತ್ಯದ ಎನ್ನುವುದು ಗೊತ್ತಿದೆ. ನರಮಾನಿ ಏರೇ ಅವಳು ಈ ಭೂಮಿದ ಬಿತ್ತು ನರಮಾನಿ ಅದು ಪುಟ್ಟೊಡುನಾದ ತುಂಬುದ ಜನ್ಮಡು ಪೂರ್ವ ಜನ್ಮದ ಒಂಜಿ ಪುಣ್ಯದ ಫಲವೋಡುವುದು ದಿನಾಗ್ಲೂ ಬಂದೆ. ಅಂಚಿನ ಪುಣ್ಯದ ಫಲ ಇತ್ತರೆ ಅವರಲ್ಲಿ ಈ ಏಳಗುಡ್ಡಿದ ಮಣ್ಣಿಡು ಒಂಜಿ ಪರಿಕೆಡು ಮರಿಯಾದ ಒಂಜಿ ವ್ಯಕ್ತಿಯಾದ ಅರಿಬಾಲ ನಾಯಕೆ ಪಂಚ ಪುದರಡು ಯಾರು ಬೇರೆ ಒಂದು ಬಡಿಯರೆ ಸಂತೋಷ. ಹಿರಿಯಾಗಲು ಬಣ್ಣಂಚಿನ ಒಂಜಿ ಪಾತ್ರ ಸತ್ಯ. ದೇವನೊಲಿದರೆ ಕೊರಡು ಕೊನರುವುದಯ್ಯ, ದೇವನೊಲಿದರೆ ಬರಡು ಹಾಯನುವುದಯ್ಯ, ದೇವನೊಲಿದರೆ ಸಕಲ ದೇಶದ ಸ್ತ್ರೀಯು ಬಡಿಯಲ್ಲೇ ಇಪ್ಪುದಯ್ಯ. ಈ ಪಾತ್ರ ಸತ್ಯ. ನ್ಯಾಯವಲ್ಲಿಗೆ ನರಮಾನಿ ಏರೇ ಅವಳಿ ಸತ್ಯ ಧರ್ಮ ನ್ಯಾಯ ನೀತಿ ಉಡಂದೆ ಎಡ್ಡೆ ಬುಡಿ ಏರು ನಡತ್ತೊಂದು ಬರ್ಪೇನ ఆయన ದೇವರ ಕೈ ಬಿಡು ಪೂಜಾರಿ ಪನ್ಪುನೆಗೆ ಯಾನೇ ಸಾಕ್ಷಿ ಆದುಲ್ಲೆ. ಅಲಿವಾಲೆ ಪನ್ಪುನ ದರಡು ಈ ಏನೆಗುಡ್ಡಿದ ಬರಿಕೆಡು ಯಾನು ಯಜಮಾನಿ ಆದ ಮೆರೆಗೊಂದಿತ್ತೇನ ಯಾನು ಎಲ್ಲವೂ ಒಂದು ಅಹಂಕಾರ ವಾಕಾಲದ ಎರಡೈ ಅಂಚಿನ ಅಹಂ ಎಲ್ಲ ಬರಿತವು ಕೈತವಳೇ ಬತಿ ಐದವನ್ನೇ ದೇವರ ರಕ್ಷಣೆ ಉಂಡು ಯಾರು ತಿಳಿಯುವುದೇ ಈಯರ ನಮ್ಮ ಕಿದೇನರ ಗೊತ್ತುಲೆಗೆ ನಾಳು ಜೊತೆಗೆ ಇದ್ದೇರು ಎಲ್ಲಿ ಮಲ್ಲೆ ಬಂದು ನಾಳು ಜೊತೆಗೆ ಇದ್ದೇರು ಆತೆ ಎತ್ತಿ ಎಲ್ಲ ಜಾಲರ ತದೇ ತುಲೆಗೆ ಏತ ಕುಟ್ಟದ ಕೋರ್ಲಿಲ್ಲ ಒಂದು ಪೂರ ಕೋದಗಟ್ಟ ಕೋಪನ. ಇದು ಮಾತ್ರ ನಮ್ಮ ಮರ್ಯಾದೆ ಒಂದು ಸಂಕೇತ. ನಾಡು ಜೊತೆಗೆ ಇರ್ತೇವು ಮೂರು ಜೊತೆ ಕೊಟ್ಟದ ಕೋರ್ಲು ಏನ ಇಲ್ಲ ಬಾಕಿ ಉಂಟ ಆಯಕ ಮಲ್ಲಾಯ ಬಂದು ಬತ್ತಿನ ಪುಟರ್ನ ಪ್ರತಿಯೊಂದು ತನ್ನೋಡು ನಿಂಚಿ ಅವು ಆಯಗಾತಿ ಬತ್ತಿನ ಒಂದು ಲೆಕ್ಕಾಚಾರ. ಎಂಚಿನ ಇಪ್ಪಡು ಭಾರಿ ಸಂತೋಷ ಎಂಟು ಆಡ ದಾನ ಮಲ್ಪುಡೆ ಮಲ್ಲೆಗೆ ಸಂತೋಷ ನಡೆದು ಬೇರೆ ರಾಪುಡ ಬನ್ನಿ ನರಮಾಣಿಯನ್ನಿರಕ ಓಲ ಇಪ್ಪುದಿ ದೈವ ಚಿತ್ತ ಬಂದ್ಬಿಡು ಬೇತನೆ ಒಂಜಿ ಉಂಡು ಮಲ್ಪುಡೆಗೆ ಯಾನೇ ಸಾಕ್ಷಿ ಆದುಲ್ಲ ಎಂಕೊರ್ತಿ ತಂಗಡಿಲ್ಲ ತುಳುವಾಗ ಬೈತೆ ಜೀವನ ಅಂಚಿನ ಆದನೆ ಮರ್ಯಾದ ಮನೆತನಕ್ಕೂ ಪೊರ್ತುಕು ಸರಿಯಾದ ಎಲ್ಲ ಗೌರವ ಸರಿಯಾದ ಮದುವೆ ಅವು ಎತ್ತುವ ಸಮಯ ಅದರ ದಾಂಪತ್ಯ ಜೀವನ ಭಾರಿ ಕೊಟ್ಟು ನಡಕು ಆ ದಾಂಪತ್ಯ ಜೀವನದ ಪ್ರತೀಕ ಮಾಡ್ಬೇಕನೆ ಒಂಜಿ ಕೊಂಡುವಾರ ವೃತ್ತಿಯಲ್ಲಿ ಮಾತಿರಲ್ಲ ಪೊಣ್ಣುವಾಳೆ ಪೊಣ್ಣುವಾಳೆ ತಾತ್ಸಾರ ಮಾಡ್ತೀರಿ ಆಂಡ ನಮ್ಮ ಜಾತಿ ಆಗಲಿ ಪೊಣ್ಣುವಾಳೆ ಕೂಡ ತಾತ್ಸಾರ ಮಾಡ್ತೀರಿ ತಾಯಿವಲ್ಲಿಗೆ ಇಂದು ಅಲಿಯ ಗಟ್ಟದಾಗಿ ಅಲಿಯ ಗಟ್ಟದಾಗಿದಾಗ ಪೊಣ್ಣುವಾಳೆ ಬಂಡ ಅವು ಸಂಗತಿ ತಾಯಿ ಸಂತಾನ ವೃದ್ಧಿಗೆ ಜನ್ಮ ಇತ್ತು ಅಂತ ಬಾಳೆ ಲೆಕ್ಕಾಚಾರ ಎಲ್ಲ ಈ ಏಣ ಗುಡ್ಡದ ಮಣ್ಣಿನ ಮರ್ಯಾದೆಲು ಇರ್ತಾರೆ ಪೊಣ್ಣುಬಾಲೆ ಹುಟ್ಟಡು ಅನ್ನೋದು ಸಂತೋಷ ಪಡೆಯ ಆರೆಗೆ ಮಾಡಿ ಬಾಲೆ ಬಂದು ಪುದರ್ಲ ಪೊಣ್ಣುನದಿಯೇ ದಿನೋರ್ ದಿನ ದಿನೋರ್ ದಿನ ದಿನೋರ್ ದಿನ ಪುಣ್ಯಮೇದ ಚಂದ್ರನ ಕಡೆ ಬುಡೆ ಒಂದು ಬರ್ತಾಳೆ ಎನ್ನ ಮರಪಾಡು ಮಾಣಿಬಾಲೆ ಆಂಡ ಆ ಪೊಟ್ಟುಡು ಭಾರೀ ಮಲ್ಲ ಒಂದು ಆಘಾತಕರವಾಗಿ ವಿಚಾರ ಎನ್ನ ಬಾವಿಯಲ್ಲಿ ಎತ್ತೇನೆ ತಂಗನ ಗಂಡನು ಆ ಈ ಲೋಕలు ಬಿಡುದು ಪರಲೋಕలు ಸೇರೇಂಡೆ ಬಂದು ವಿಚಾರ ಮನಸ್ಸಿಗೆ ಭಾರಿ ಬೇನೆ ಆಂಡವ ಸಮಾಧಾನ ಮಾಡ್ಕೊಂಡೆ ದಾಯವಲ್ಲಿಗೆ ಪುಟ್ಟದಂತಿನ ನರಮಾನಿ ಏರೇ ಆವಡು ಒಂಜತ್ತು ಒಂದು ದಿನ ಪತ್ತಿನಾಡಿಗೆ ಕೂತು ಸೇರುಳಿ ಏರೆಗಳ ಈ ಭೂಮಿನ ಬಿಟ್ಟು ಶಾಶ್ವತ ಬಂದದ್ದು ಅಂಚಾದು ಆಲೆಗೆ ಕೈ ಬಿಟ್ಟು ಹೋಯ್ತು ಬಂದು ಲೆಕ್ಕಾಚಾರ ಮಾಡಿ ಆಂಡ ಆಲೇಗ ತಿಂಜ ನೇರ ಮನೆಗೆ ನಾನು ಈ ಪಡೆಯಲೆಕ್ಕ ಹಾಲಿನ ಪಡೆಯಲಿ ಒಂದು ಮತ್ತೆ ನಮ್ಮ ಈ ಅರಿಯ ಗಟ್ಟು ಉಡತ್ತೆ ಕಂಡನಿ ಸೈತಿ ಮುಖ ಅಲ್ಪಡೆದ ತಿಕ್ಕುಡೆ ಅಂತ ನನಗೆ ಅದೊಂದು ಕೆಂಪು ಸೀರೆ ಮಾತ್ರ ಬೇಸಿದ ಅಲ್ಪಡೆದ ತಿಕ್ಕುಡೆ ಐದು ಮುಖ ಐದು ಮುಖ ತಮ್ಮನೆ ಕೂಡ ಇದು ನಮ್ಮ ಪದ್ಧತಿ ಅಂಚಾದು ಹಾಲಿನ ಅಲ್ಪದಲ್ಲಿ ಒಂದು ಬರ್ತದೆ ಎಟ್ಟ ವತಿಯಿಂದ ಕಟ್ಟಾದು ಹಾಲಿನ ಸಂತೋಷ ಬದುಕುಲೆ ಒಂದು ಅವಕಾಶ ಕೊಡಿ ಆಂಡ ದಾದ ಮಲ್ಪುಡು ಬಲ್ಲೆಗೆ ಜೋಕು ಇದ್ದಾನು ಕೇಳಬಾರದು ಉಳ್ಳಿ ಬೆಂಗೋಲಿ ಮದುವೆ ಉಳ್ಳಿ ದಾಯ ಮಲ್ಪುಡೆ ಬನ್ನಿ ಮಾತ ವಿಚಾರ ಉಂಟು ಭಾರಿ ಮಲ್ಲ ಒಂಜಿ ಸಂಪತ್ತು ಇತ್ತರ ಮನೆ ಒಂಜಿ ವಿಚಾರ ಮಾತ್ರ ಎನ್ನಚ್ಚಿನ ಒಂಜಿ ದುರ್ದೈವಿ ಇರಬೇಕು ಎಲ್ಲರಾನಿಗೆ ಎಲ್ಲ ಒಂದು ಪುದರ್ ಮನೆಯವರು ಮಗೆಯವರೇ ಬಂದ ಸಂತೋಷ ಪಡಿತಾನ ಅವು ಪ್ರಯೋಜನ ಆಯನ ಪುದರ್ ಕೊಲಿಬಾರೆ ಅವರು ಓ ದೇವರೇ ಆಯ್ ಮಲ್ಪುಡಂಚಿನ ಒಂದೊಂದು ಅಥರ್ವಣಿ ಕೇಳಲ್ಲ ಅವು ನರಮಾನೆ ಕಾವಲ್ಲ ತುಯೆ ಪಂಡು ತುಯೆ ಕೇಳು ತುಯೆ ಹಾಕು ತುಯೆ ಓ ಪ್ರಯೋಜನ ನಮ್ಮ ಸಾಧಿಗೆ ಬರ್ಪಣ ವಸ್ತು ನಮ್ಮ ಸಾಧಿಗೆ ಬರ್ಪಣ ವಸ್ತು ಬಂದು ఒక ಕೈ ಬುದ್ಧಿ ಕೊಟ್ಬಿಟ್ರಿ ದಾನೆ ಓಡಲ್ಲ ಮಲ್ಕೊಂಡಿಪ್ಪಾಡಿ ಇಟ್ಟಿ ಆಯ ಒಂಜಿ ಅರೆಗಳಿಗೆಲ್ಲ ನಮ್ಮ ಈ ಏರೆಗುಂಡೆದ ಇಲ್ಲದೊಳ ಇತ್ತಿನ ಕ್ರಮ ಇಟ್ಟಿ ಓಲಾನ ಬೊಚ್ಚ ಅನ್ನ ಜವಳಿಗೆ ಸೇರೋದು ಅಗಲ ಒಟ್ಟಿಗೆ ಆಯ್ತಾನ ಬೊಚ್ಚ ಅನ್ನ ಬೇರೆ ಮಾಡ್ಕೊಂಡು ತಿಳ್ಕೊಂಡೇ ఆయన ఆయన ఇచ్చేకి బల్లు బల్లు పుట్టలేక పుట్టలే దాని ಬಂದಾಗ ನಮ್ಮ ಇಲ್ಲೋ I ಮಂತ್ಕೊಂಡ ಆಯ ಜಾತಿ ನಂತರ ಬಂದಾಗ ಗೊತ್ತಾಗ್ತಿ ಐಕ್ ಮರ ఆయన ఆయన ಇಚ್ಛೆಗೆ ಬಿಟ್ಟೆ ಬುಕ್ಕ ಐಕ್ ಓಡಾದಿ ಏರಾದ ಕೊಂಚಿಲ್ಲ ಬೋಡ ಹೊಚ್ಚೆ ಬಂದಿದೆ ಎನ್ನ ಮರ್ಮಾಳು ಅಂತ ಮಾಡಿ ಬಾರೆ ಆರೇನು ಗೊತ್ತಿ ಇಲ್ಲ ಇಲ್ಲದಲ್ಲಿ ದೀಪವತ್ತಾರ ಒಂದು ಮನೆ ಬೋಡ ಹೊಚ್ಚೆ ಬಂದಿದೆ ಅಂಚಾದು ಆರೇನು ಕೊಣತಿಲ್ಲ ಇಲ್ಲದ ಕುಲವುದು ನಾನು ಭಾಗ್ಯಲಕ್ಷ್ಮಿ ಆಳು ನರಬಂದಿ ಆಳು ಭಾಗ್ಯಲಕ್ಷ್ಮಿ ನಮ್ಮ ಇಲ್ಲವಳ ಬಟ್ಟು ಮುಖ್ಯ ಹೊಕ್ಕ ಅವು ಸಂಪತ್ತು ದಿನೋ ದಿನ ದಿನೋ ದಿನ ದಿನೋ ದಿನ ಉಳ್ಕರೋದು ಬತ್ತಲೆ ಕಾದು ಹೋಯ್ತೀನಿ ಭಾಗ್ಯಲಕ್ಷ್ಮಿಯೇ ಕಾದು ಕೊಡಿದೆ ಇಲ್ಲೋಳ ಇಲ್ಲ ಕುಡಿ ಎನ್ನ ಮರ್ಮಳಿನ ಅಂಚಾಂದು ತಾಯಿಗೆ ಬರ್ತಾರೆ ಜವಾನಿಗೊಂಡು ಆಳಿಗೊಂದು ಮದುವೆ ಮಾಡ್ಕೊಡೋ ವರ್ಷ ಬಂದಿಗೆ ಮದುವೆ ಮಾಡ್ಕೊಡೋ ಏರೆಗಾಲ ಬಂದ್ರೆ ಹಾಕೊಂಡ ಎಟ್ಟೆ ವರ್ಷ ಯೋಗ್ಯದವಂತ ಹಂಗೆ ಹುಡುಗರು ನಾಡಿಯೇ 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 ಸತ್ಯ ಬರೋಡ ಎನ್ನ ಮಗೆಯವಲ್ಲ ಸರಿಯುವುದಿಲ್ಲ ಹಾಗೆ ಮದುವೆ ಒತ್ತು ಇಲ್ಲಲ್ಲ ಇಲ್ಲಲ್ಲ ಅನುಕೂಲ ಆಂಡ ಸರಿ ಮಂಡೆ ಸರಿ ನಾಯಕ ತರದ ನಾಯಕ ಆದ್ರೆ ಮದುವೆ ಹಚ್ಕೊಂಡಾಗ ಆ ದುಕ್ಕೊಂಡು ಏಪಲ ತೂಕೊಂಡು ಏನು ಮಾಡಿದ್ರು ಐದು ಮಾಡಿದ ಆ ಬೇರೆ ಗೊತ್ತಿಲ್ಲ ಅಂಚಾದು ಆಂಟ ಆ ಒಂದು ಮಾಯರಂತೆ ಹುಡುಗಿ ಬಂಗಾರ ಹುಡುಗಿ ಎಟ್ಟೆ ಹುಡುಗಿ ಬುದ್ಧಿವಂತಿ ಭಾರಿ ಬಿಡಿಸಿ ಆಗ ಮದುವೆ ಮದುವೆ ಆಗ್ತಕೊಂಡು ಕೆಲವು ಸಮಯ ಕರಗಿ ಹೋಯ್ತಿದ್ದೆ ಕೆಲವು ವರ್ಷಗಳೇ ಕರೆಯುವುದು ದಾಂಪತ್ಯ ನಡೆದು 21 ಹೋದು ಮತ್ತೆ ಹೆಚ್ಚಿಗೆ ಮುಟ್ಪನೆ ಇಪ್ಪತ್ತು ಆಯ್ತು ಮುಟ್ಟೊಂದಿತ್ತಿ ತೊಂದರೆ ಐತಿ ಅವರಿಯವರ ನಿನ್ನ ಮಾಮಣ್ಣೆ ಇಪ್ಪಡಿ ಅವರು ಇತ್ತಲ್ಲ ಯಾರು ಹೋದು ಒತ್ತೊಂದು ಇಪ್ಪತ್ತು ಹೋದು ಒತ್ತೊಂದು ಮಾತೈತಿ ಆಂಡ ಐದು ಮಕ್ಕ ಅಲ್ಲಿ ಬಂದಿನ ಅವು ಪ್ರಕೃತಿ ನೀವು ಗುಡಿ ಬಂದಿನ ಭಾರಿ ಗೌಜಿಡಿ 7ನೇ ತಿಂಗಳು ಬಯಕೆ ಮಾಡಿ ಊರು ಊರೇ ಸೇರ್ತೀನಿ ಮಾತೆಲ್ಲ ಸಂತೋಷ ಪಡೆಯಿರಿ ಅನಿವಾರ್ಯನಾಗಿ ಮಾತ್ರ ಮೇಲೆ ಭಾರಿ ಕೊಂಡದ ಮೇಲೆ ಭಾರಿ ಕೊಂಡದ ಬಯಕೆಯನ್ನು ಮಾಡ್ತೀರಿ ಮರ್ಮನೆ ಬಯಕೆ ಮಾತುಗಳ ಪುಡುಗೊಡಿಯಲ್ಲಿ ಒಂದು ಅಂಚಿನ ಮರ್ಮವೆ ಬಯಕೆ ಆದವರ ಗಂಡನಿಲ್ಲದೆ ಹೋಯಿನವೆ ಬೀದ ಬರ್ತಿ ಸೇರುವುದಾದ್ರೆ ಎದ್ದಿದ್ದೀವಿ ಹೌದಾ ಇದಕ್ಕೆ ಬಹುಶಃ 30 35 40 ಇಲ್ಲ ಇಲ್ಲ ಅಂಚ ನಿನ್ನ ಮಾತ್ರ ತೂವೊಂದು ಮತ್ತೊಂದು ಭಾರಿ ಸಂತೋಷ ಯಾನುಲ್ಲ ಹಿಂದೆ ಚಾವಡಿಗೆ ಮತ್ತು ಗುಳ್ಳೆರ ಗೊತ್ತಿತ್ತು ಅವು ಎಷ್ಟು ಜನಕ್ಕೆ ಮಾತಾ ಮತ್ತು ಗುಳ್ಳೆರಿ ಬರಲಿ ಕೆಲವು ನ್ಯಾಯಾಲಯ ಮಾತಾ ಕಟ್ಟಿದ್ದೀನಿ ಮಾತಾ ಬರ್ತೇನೆ ನಾಯಕರೇ ಅವು ಪಂಚಾಯತ್ಗೆ ಅಂತೀವಿ ನಾಯಕರೇ ಅನ್ಕೊಂಡು ಪಂಚಾಯತ್ಗೆ ಅಂತೀವಿ ಮಾತ ಅದನ್ನ ಆ ದೂರಲಿನ ಮಾತ ಸಾವಧಾನವಾಗಿ ಕೇಳಿದು ಏನೇನೋ ತೊಂದರೆ ಆಗೋದು ಲೆಕ್ಕ ನೂರು ನೂಲ್ದಾದಿ ಹೆಚ್ಚು ಕಡಿಮೆ ಆಗೋದು ಲೆಕ್ಕ ಆ ಪಂಚಾಯತ್ಗೆ ಮಾತ ಮಾಡ್ತೀವಿ ಬರ್ತನಾಗಲಿ ಮಾತ ಕಡಪುಡ್ದು ಹೋಗಿ ಬರ್ತನಾಗಲಿ ಕಡಪುಡ್ದು ಬರ್ತೇನೆ ಬೇತೆಲ್ಲ ಏರೋ ಏನೋ ಸೀರೋ ಬರ್ತೇನೆ ನಮಸ್ಕಾರ ಇಂಚೋಳಿ ಇಂಚೋಳಿ ಏನೋ ಬತ್ತೀರ ಮಂಡ ಸುದ್ದಿ ಬಾಂಗಾಳದ ಮುರುಳಿದ ಬತ್ತೆ ಬಾಂಗಾಳ ನಮ್ಮ ಬಾಂಗಾಳ ಬಣ್ಣಾರ್ಲಿನ ಮಂತ್ರಿಯ ನಮಸ್ಕಾರ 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 ಬಾಂಗಾಳದ ಬಣ್ಣಾರ್ಲಿನ ಮಂತ್ರಿ ಸೋಮಯ್ಯ ಸೋಮಯ್ಯ ರತಿ ಯಾನು ಮಾತ್ರ ಬಾಡಿ ಬರ್ಪಡೆ ಹೋಗೋಣ ಅಂತ ಕಡಿಮೆ ದಾಯಿ ಬಣ್ಣ ನಮ್ಮನ ನಮ್ಮ ಬೇರೆ ಗೊತ್ತುಂಟು ಕಾರಣ ಉಂಟು ಅತ್ತೆ ಕಾರಣ ಬರೆಯಲು ಸಾಧ್ಯ ಇಲ್ಲ ನಿಧಾನ ಕಾರಣ ಉಂಟು ಬರ್ತಾರೆ ಲೆಪ್ಪೋಲೆ ಎಂಕ್ ಸ್ವಾಮಿ ಸುಲ್ಮಿನಿ ಸಂದಾಯೇ ಸೋಮಯ್ಯೇ ಯಾನೆ ಸ್ವಾಮಿ ಸುಲ್ಮೆನೆ ಸಂದಯೇ ಸೀಮೆನೆ ಸಿರಿಪಾಂಗಾಳದ ರಾಯನೆ ಕ್ಷಮನು ತೆರಿಪದೆ ಭಾವಿದಿ ಕೊಂಡೆರೆ ಸುಲ್ಮೆನೆ ಸಂದಯೇ ಸ್ವಾಮಿ ಈ ಬಾರಿ ಗೌಜಿದ ಕಾರ್ಯಕ್ರಮ ಹೌದಾ ಅಲ್ಪ ಜುಮಾದಿ ದೈವದ ಪ್ರತಿಷ್ಠಾಪನೆಯ ದಿನ ಕೈಕಡೆ ವೈದ್ಯಗೆ ಧರ್ಮನೇ ಮಲ ನಡಪೆರ ಉಂಟು ಮೂಡು ಆ ದೈವ ಇದ್ದಾಡು ಆಡ ದೈವನ ನೆಲ ಉಂಟು ಕಾರಣ ಉಂಟು ಆಡು ಮಲ್ಲತ್ತೆ ನಮ್ಮ ಮಾತ ಸಾರಮಾಣಿ ದೈವಗಳು ಕಾರಣ ಉಂಟು ಆ ದೈವ ಎಲ್ಲ ನೀ ಪುಣ್ಣಮೆ ದಾಳಿ ಧರ್ಮನೇ ಮರಡ ಪೆರುಂಡು ಆಡ ಆ ದೈವನು ನಂಬೋಡು ನಾಂಡ ಕಾರಣ ಉಂಟು ಒಂಜಿ ದಿನ ಬೋಂಟೆಗೆ ಪೋರಿ ಅವು ದುಂಬೆ ಓಡಿತ್ತಿನವ ಅಲ್ಪ ಇದ್ದಾಂಡು ಆಡ ಎಂಕ್ಲೆಗ್ ತಿಕ್ಕೆರೆ ಕಾರಣ ಒಂಜಿ ದಿನ ಬೋಂಟೆಗೆ ಪೋಯಿನಂಚಿನ ಪೊಟ್ಟುಗು ದಾದನ ಅರಸುಲೆಗ್ ಬೋಂಟೆ ದೇರ್ದು ಮಧ್ಯಾಹ್ನದ ಪೊತ್ತುಗು ಬಚ್ಚೆಲ್ಲರ ಪೈರೆ ಎಂದು ಪೆಜೆತ್ತ ಮರದ ಅಡಿತು ಗುಳ್ಳಿ ಬಚ್ಚೆಲ್ಲರ ಪೈರೆ ಅವು ಬೋಂಟೆ ನೀರಿನಾಗ ಬಚ್ಚು ನಾವು ಸ್ವಾಭಾವಿಕ ಅಪ್ಪಗ ದಾದನ ಅರೆ ಕಣ್ಣಗೆ ಆಂಜಿಲೆ ಕಾಣಿ ಅಂಚೆ ಅಲ್ಪ ಕುಲ್ಲುನ ಸರಿಯತ್ತು ಬಂಡೇರು ನಟ ಮಧ್ಯಾಹ್ನಕ್ಕೆ ಬೂಡುಗು ಬತ್ತಿ ಬೂಡುಗು ಬತ್ತು ಜೆತ್ತು ದೀಪನಂಚಿನ ಪೊರ್ತುಗು ನಟ ಮಧ್ಯಾಹ್ನ ಕಣ್ಣ ಕಟ್ಟೆ ಅರಸುಗೆ ಬನ್ನಾರಿ ಮಧ್ಯಾಹ್ನ ಮಧ್ಯಾಹ್ನ ಗದನ ಒಂಜಿ ಶಕ್ತಿನಾರ ಕನಟು ತೀಯರಿ ಅಂಚೆ ಆರ್ನ ಮನಸ್ಸಿದೆ ಯಾರ ಜಿಜ್ಞಾಸೆ ಇರ್ತೀರಿ ದೇನ ಆರ್ನ ಮನಸ್ಸಿದೆ ದಿಯೋನ್ನ ಬೋಡ್ಚಿ ಬಂದದ್ದು ಬೂಡುಗ ಜೋಯಿಸಿರ್ತಿ ಜೋಯಿಸೇರಿ ನನಗೆ ಪೋಯ ಮಧ್ಯಾಹ್ನದ ಪೊರ್ತುಡು ಮರತ ಮಧ್ಯದ ಜಪ್ರವು ಸರಿಯತ್ತು ಮಾಡಿದ್ದು ಬೂಡು ಬಂದೆ ಬೂಡು ರುಜಿ ಮಧ್ಯಾಹ್ನದ ಎತ್ತರಾಗೆ ಮಧ್ಯಾಹ್ನದ ಪೊರ್ತುಡು ಕನಬುಡು ಒಂದು ಬನ್ನರ್ ಸದ್ಯ ಆರೋಗ್ಯ ಈ ಕೆಲವುದಾಗಲಿ ಮಾತ್ರ ಪಿತ್ತ ದೋಷ ಇತ್ತೇನೆಲ್ಲ ಇಂಚಿನ ಮಾತ ಕನಬುಡು ಆರೋಗ್ಯ ಮಧ್ಯಾಹ್ನದ ಪೊರ್ತು ಕಣದಾಯ ಕಟ್ಟಿನ ಬಂದ್ಬಿಡ ಉದ್ದೇಶ ಎಂದು ಬಲಿಮೆದಾರ ನಡೆ ಪೋಯ ಆರು ಪ್ರಶ್ನೆ ದಿಯೇರಿ ನೂರು ಬಂಡೇರಿ ಮಲೆ ಜೂಮಾದಿ ನಿನ್ನ ಕುಲ ಜೂಮಾದಿ ಆದ ನೆಲೆ ಉಂತೆರ ಬೈದರು ಅಲ್ಲಿಗೆ ಗುಡಿ ಮಾಡ ಕಟ್ಟ ಅದು ಧರ್ಮನೇ ಮನಕೊರಡು ಮಳೆ ಜೂಮಾವಧಿ ಕುಲ ಜೂಮಾವಧಿ ಅದು ತೇಡೆ ಬರ್ತೇನೆ ಅದಕ್ಕೆ ಗುಡಿ ಮಾಟ ಕಟ್ಟೋದು ಗುಡಿ ಮಾಡ ಕಟ್ಟ ಆಂಡ ಜ್ಯೋತಿಷ್ಯರು ಒಂಜಿ ಪಾತಿರನು ಬಂಡೆ ಏನು ನಮ್ಮೋಡೊಂದು ಇತ್ತಿಲ್ಲ ನಾಲು ಜೊತೆ ಗೆಡಪೆರ್ಲು ಇತ್ತಿನ ನಾಲು ಟಿ ನಾಲು ಬೊಂಡ ಒಪ್ಪಿಸಾವು ನಾಲು ಜೊತೆ ಗಿಡದಿರ್ಬೇಕಾಗಿ ನಾಲು ಬೊಂಡ ನಾಲು ತಿರಿ ಒಪ್ಪಿಸಾವು ಬಣ್ಣಾರಿ ಒಡಿಗೆ ಮಾಡ್ಕೊಳತ್ತಿ ಮಾತ ಊರು ಸೇರಿ ದಾಲ ಇಜ್ಜಾದನಾಯಿ ಒಂಜಿ ಬೊಂಡ ಒಂಜಿ ತಾರೆದ ತಿರಿನು ಒಪ್ಪಿಸಾವು ಒಂದು ದೈವ ಚೆರುವಂತೆ ಇಂದುವೇ ದೈವದಲ ನುಡಿಯಾದಿಪ್ಪುಂದು ನೆನೆತನಂಚಿನ ಎಂಕ್ಲ ಎಂಕ್ಲ ಊರುಡು ತಂಗೂರು ಅನುಸಾರದ ಅಡ ಗುತ್ತು ಬರ್ಕೆದಕ್ಲೆ ಏನದ ಬಣ್ಣೀರ ಕಡಪುಡ್ದು ಕೊಡ್ತೀರ ಅನ್ನ ಪ್ರತಿನಿಧಿಯಾದ ಅಂಚೆ ಈರ್ನ ಕೈತದೆಲ್ಲ ಬೈದೆ ಈರ್ಲ ಬರೋಡು ಆ ಕಾಣಿಕೆನೆ ಎಂಕ್ಲ ದೈವದ ಸಂದಾಯಿತ ಮಲ್ಪು ಯಾರು ಪ್ರತಿಷ್ಠೆದ ಪೊರ್ತುಡು ಬಾಂಗಾಳಗೆ ಯಾರು ಬರೋಡು ಐತ ಒಟ್ಟಿಗೆನೆ ನಾಲು ತಿರಿಲ ನಾಲು ಬೊಂಡೋಲ್ಲ ಯಾರು ಕೊರಡು ಇಂದು ಬಾಂಗಾಳದ ಬಣ್ಣಾರು ಬಂದದ್ದು ಇದ ಗಡಪಡ ದಾದಾ ಏರಿ ಶಕ್ತಿರ ನಾದಿ ರಾಯದ ಬೇರ ದಾಯೇ ಸೋಮಯ್ಯರೇ ಇನ್ನ ಪಾತ್ರೆಯನ್ನು ಕೇನಾಗ ತೆಲಿಕೆ ಬರ್ತದೊಂದು ಮಾರೆ ಅತ್ತೆ ಈ ಕಜ್ಜಿಗಳು ಇಂಚಲ ಮಾತ ನಡಪುಡತ್ತಿ ಮಾರೆ ಪಾಂಗಾಳದ ಬನ್ನಾರಿ ಒರಿಯೇ ಒಂಜಿ ಪ್ರತಿಷ್ಠೆ ಮಾಡ್ಕೊಳ್ಳಿಲ್ಲ ಒಂಜಿ ಜೂಮಾದಿ ನಂಬುವುದಿಲ್ಲ ಎನ್ನ ವಾ ಆಕ್ಷೇಪ ಒರಿಯೇ ಖರ್ಚು ಇಂದು ಅಂಚತ್ತು ಊರ್ದಾಗ್ಲೇನು ಮಾತಾ ಒಟ್ಟು ಸೇರ್ಸಾದು ಅಗ್ನವರ್ತಿಗೇನು ಮಾತಾ ಪಡೆದು ಐದು ಬೊಕ್ಕ ಆ ಪ್ರತಿಷ್ಠೆನೆ ಮಾಡ್ತದೆ ಉದಾರಿಗೆ ಮೇಲೆ ಪಾಂಗಾಳದ ಬಣ್ಣಾರು ಊರ್ದ ಜೋಯಿಸಿರ ಬಣ್ಣ ಬಾತೇರ ಅಂಚಾದಿಂಕ್ಲ ಮಾತ ಊರ್ಲ ಬಣ್ಣೊಂದು ಬತ್ತ ಜೋಯಿಸರು ಇನ್ನೂ ಪಡ್ಪೇರು ಪುಣ್ಯಾತ್ಮ ಜೋಯಿಸರು ಬಣ್ಣ ಊರ ಸರಿಯಿಂದ ಏನು ಮಾಡ್ತಾನೆ ಎಂಕ್ಲಿನ ನಂಬಿಕೆ ಎಂಕ್ಲಿನ ನಂಬಿಕೆ ಅಲ್ವನ್ನೇ ಐದು ಮಾತೆಲ್ಲ ಇದು ಒತ್ತು ನೋಡುದು ಲೇ ದೈವ ದೇವರ ಬಗ್ಗೆ ಭೂತದ ಬಗ್ಗೆ ಹೆಚ್ಚ ಬಂದಿರಬಹುದು ನಾನು ಮಾತ ಬಿಂದನೆ ಗೊತ್ತಾಗತ್ತೆ ಸಾರಮಾನಿ ದೈವಗಳು ಒಂದೇ ಒರಿಯನೆ ಹಚ್ಚಿದೆ ಮೂರು ನೇಮ ನೆರಿ ಪ್ರತಿ ವರ್ಷ ಆಗುವುದು ಯಾನು ಏರ್ದ ಒತ್ತಿಗೆ ತುಂಬಿರಿ ಓ ದೇವರೇ ಇಂದು ತುಂಬುದ ಕಾಲಡು ಮಾತ್ರ ಇತ್ತನಿಗೆ ಊರು ಊರ್ದ ಭಂಡಾರಡು ಭರ್ತಿ ಮಾಡ್ತಾರೆ ಕೂಡ ಅದು ದಿಕ್ವಿಜಯ ಮಾಡ್ಕೊಂಡಿದ್ದಾರ ಬಹುಶಃ ಮಾಂಗಾಳದ ಬಣ್ಣಾರು ಇರ್ತಾವ ಒವ್ವಾ ಒಂಜಿ ಪರ ಬೂಕುಡು ಓದಿಕೊಂಡು ಆರ್ನ ಬೊಕ್ಕಸನ್ನು ಭಂಡಾರನ್ನು ಭರ್ತಿ ಮಾಡ್ತಾರೆ ಬೋಡಾಡ್ತಿ ಊರ್ದ ವಂತಿಗೆ ಏನು ಮಾಡ್ತದೆ ಹೋಗುತ್ತದೆ ಆ ಬೊಕ್ಕಸನ್ನು ಒಂಜಿ ಭರ್ತಿ ಮಾಡ್ಕೊಂಡು ಒಂದು ಬಹುಶಃ ಇಂಚ ಮಾತ್ರ ಒಂಜಿ ಹೇಳಿಕೆ ಕೊಡ್ತೀನಿ ಅಂದ್ರೆ ಈ ನಾಲು ಗುಂಡಲ ತಿರಿಲ ಗುಂಡ ಊರ್ದಾಗ ಒಂದು ಬಾರು ಬಲ್ಲ ದೂರು ಗುಂಡ ಚಾಗಲ್ಲ ಎರಡು ಬೇರೆ ಮಾಡ್ಬವನೆ ಆ ಪುದರ್ ಬಡೆ ಕೂಡ ಗೊತ್ತಾಗತ್ತೆ ಅಂದ್ರೆ ಈ ಮರಳಿಗೆ ಮಾತ ಮರಳೆ ಯಾರು ಮಾಡಿದ ಆಲೋಚನೆ ಮಾಡ್ಕೊಡ್ಸಿ ಈ ಪಾತ್ರೆ ಮಾತ ಕೇಂದ್ರ ಬಾಂಗಾಳದ ಬಣ್ಣಾರ ಜನ ಮಂಡ್ಯ ಆಗಿತ್ತು ಅದ್ರ ಬೂಡುಗಾಡಿ ಯಾರ ಒಂಜಿ ಏನ ಗುಡ್ಡ ಬಟ್ಕೆದ ಒಂಜಿ ಗುತ್ತಿನ ಗೊತ್ತಾಗತ್ತಾ ಅನಿವಾರ್ಯ ನಾಯಕ ಅಂತ ಹೇಳಿದ್ರು ಗೊತ್ತಾಗುತ್ತೆ. ಗೊತ್ತಲ್ಲ. ಐನೆಲ್ಲ ಪ್ರತ್ಯೇಕ ಮಾಡಿ చేస్తా. ಸರಿ. ನೀರು ಬಂಡಾರ ಪಟ್ಟು ಕೊಡ್ಪಣೆ ತಿರುಗಿ ಬಂಡ ಕೊರಿಯಲ್ಲ ಆಪು ಬಾಲೆ ಈ ದಾಯ ಮಾಕ ಈ ಅದು ಜತೊಂದಂತ ಮಾಡ್ತಾರೆ ಈ ದಾಯ. ಓ ಅವು ನಮ್ಮ ಪಾಂಗಾಳದ ಬನ್ನಾರ ಇದ್ದೀರ ಆದ್ರೆ ನಮ್ಮ ಮಂತ್ರಿ ಅವು ದಾದನ ಅವಳೊಂದು ಮಳೆ ಮಳೆ ಜುಮಾವತಿ ಆ ಮಳೆ ಜುಮಾವತಿಗೆ ಒಂಜಿ ಊರು ಒಂಜಿ ದೈವ ಜುಮಾವತಿ ಒಂದು ನಮ್ಮಳಿಗೆ ಐಕೆ ಸ್ಥಾನ ಕಟ್ಟನೆಗೆ ಐಕೆ ಬ್ರಹ್ಮಕಲಶಗೆ ಸ್ಥಾನದು ಐಕೆ ನಾಡು ಜೊತೆ ಇದೆ ಕಿಡಿತೇರ್ಲಿ ಕಟ್ಟಾಗ್ಲಿ ನಾಡು ಬೊಂಡವರೊಟ್ಟಿಗೆ ನಾಡು ತಿರಿಯವರೊಟ್ಟಿಗೆ ಅಂದ ವಂತಿಗೆ ವಂತಿಗೆ ಇನ್ನು ಒಂಜಿ ಕಸುಬೆ ಅದನ್ನು ಉಂಟಾಗಿ ಈ ವಂತಿಗೆ ಗೆಪ್ಪುನೆ ಅಗಲ ಬಂಡನ್ನು ಬರ್ತಿ ಮಾಡ. ಓ ಓ ದಾದ ಓ ನಮ್ಮಡದಲ್ಲ ಕಮ್ಮಿಯ ಬಂದೆಗೆ ಇಂದ ನಮಗ ನಿಕ್ಕು ಮಾತಾವ ಅರ್ಥ ಒಂದು ನಮ್ಮಡ ಗಾಡಿ ಗಾಡಿ ಬೊಂಡ ತಾರ ಉಂಟು. ಅಯ್ಯೋ ಸಾರು ಸಾರ ಸಾರೆ ತೋಟ ಉಂಟು. ಅಲೆ ಅಲೆ ಜುಮ್ಮಾದಿಗತೆ ಪೊಣ್ಣ ಮನಸ್ಸು ಅಂತ ಕೇಳಿ ಗೊತ್ತಾಗ್ತೀವಿ ಅದ್ಲಿ ಈ ಮನಸ್ಸು ಬಾರಿ ಗುಟ್ಟು ಇಂದ ಮಗ ನಿಕ್ಕು ಮಾತಾವ ಅರ್ಥ ಒಂದು ಮಗ ಇಂದು ಮಾತ ಮಲ್ಲಾಗಲ ಬಿಸಾತಿಗೆ ಆ ಪಾಂಗಾಳದ ಮಲ್ಲಾರಿ ಅವರಿಗೆ ಚಿಲ್ಲರೆ ವಿರಮಣಿದ ಆಲೋಚನೆ ಮಾಡ್ಕೊಡ್ತೀವಿ ಬಾರಿ ಮಲ್ಲ ವಿರಮಣಿಯಾರೆ ಗೊತ್ತಾಗತ್ತ ಇಂದು ಮಾತ ಬಿಸಾತಿಗೆ ನಮ್ಮನೆ ಎಲ್ಲೇ ಮಾತಾ ಹಿಂದೆ ಅಕ್ಕಡಿ ಕೊಂಡ ಏತೇ ಮಲ್ಲಾಗಲ ಅದಿಪ್ಪಾಡು ಒಕ್ಕರೇನೆ ಎಲ್ಲೇ ಮಾತಾಡಿ ಮನೆ ಅప్పుడు వచ్చి ఇప్పుడు కొండ తిరిగి ಬರ್ರ ನಮ್ಮವ್ರು ಏತ್ರ ಕೊಡ್ಬಿಟ್ಟೆ. ಓ ನಮಗ ಬೊಂಡ ಯಾನ್ ಬೊಂಡದು ಖರ್ಚು ಬೊಂಡದು ಕೊರಿಯರ ಆಪುಜಿ ಒಂದು ಗಾಯ ಗೊತ್ತುಂಡ ನಿಕ್ಕು ಓಡಲ್ಲ ಏತು ಓಡಲ್ಲ ಈ ಈ ಬಜಿ ನೀರು ತತ್ತು ವೆಚ್ಚ ಮಾಡ್ತೀವಿ ಬೊಂಡನೆ ದಾರಿ ಕೊಂಡಿದ್ದು ಖರ್ಚು ಖರ್ಚು ಮಾಡಿ ಐತ ನೀರು ತಗೊಂಡು ವೆಚ್ಚ ಮಾಡಿ ಬೆಚ್ಚ ಮಾಡ್ತೀವಿ ಎಲ್ಲ ಆಕ್ಷೇಪ ಇತ್ತು ಆಗ ಭೂತ ಬರ್ರ ಅತ್ತಿರಿಲ್ಲ ಬರ್ರ. ಓ ನಮಗ ನಿಕ್ಕು ಮಾತಾವ ಅರ್ಥ ಒಂದು ಈ ಪೆದ್ಬೆದಿ ಐಟ್ಲ ಪತಿ ಪತಿ ಪೆದ್ಬೆದಿ ಈ ಬೊಚ್ಚಿ ಮಗ ಈ ಐಕ್ ಮಾತ ಕೈವಾಡ ಗೊತ್ತಾಗದ ಈ ಗೆತೊಂದು ಗೆತೊಂದು ಓ ಅವ ಒಟ್ಟು ಒಂಜಿ ತಲೆ ಹಾಳುವಂತ ಮಾಡಿದ್ರೆ ಜಾನಿ ಎನ್ನೆಚ್ಚಗೆ ಮನ್ಕೊಂಡು ಜನ ನೋಡಿ ಒಟ್ಟು ಅಂದ್ರೆ ಈಗ ಪಾಂಗಾಳದ ಬಣ್ಣ ಒಳ್ಳೆ ಗೊತ್ತಾಗತ್ತೆ ಈಗ ಪ್ರಾಯದ ಆರೋಗ್ಯ ಬಹುಶಃ ಅವತ್ತ ಜವನೆ ಆಗಿತ್ತು ಮರಳು ಶುರುವಾಗ್ತದೆ ಒಂದು ಪುದಾರಿಗೆ ಮರಳು ಮಾಡ್ತದೆ ಆ ಪುದಾರಿಗೆ ಮರಳಿದ್ದರಿಂದ ಖರ್ಚು ಮಾಡ್ಪಾಡು ಪುದಾರಿ ಕೇರಾಡು ಎಂಟು ವಂತಿಗೆ ತಯಾರಿದ್ದ ಗೊಂಡಲ ಕೊರಿಯರಾಪುಜಿ ತಿರಿಲ ಕೊರಿಯರಾಪುಜಿ ಕೋಲೆ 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 ಇಜ್ಜಿ ಯಾನ್ ವಾವನ್ ಇಸಗಲಿ ಏಳೆಗಲಿ ಲಕ್ಕಡಿಯವರಿಗೆ ಬಹುಶಃ ಏರ್ಪಡ ಬಲತ್ತವ ಇಟ್ಟು ಲಕ್ಕುಣೆ ಇನ್ನು ಎಡತ್ತ ಬಿಟ್ಟು ಲಕ್ಕಡಿ ಏನಂತ ಎನ್ನ ಮಂದಿನೇ ಹಾಳಾಗಿ ಹೋಗ್ತದೆ ಬಿಡಿ ಆವಡ ಮಲ್ಲತ್ತಿ ಎನ್ನ ಮನಸ್ಸಿನ ಭಾವನೆಯನ್ನು ಮಟ್ಟದಾಗ್ತದೆ ಎಂತ ತೆರೆಯುವಂತೆ ತೆರೆಯುವಂತೆ ನಕ್ಕಿದ್ದಾನೆ ನನ್ನ ಕೊಡು ಕೇಳಿ ಬೆಟ್ಟಿ ಕೊಡು ಇಪ್ಪಾಡು ಮಾಡ್ತಾನೆ.